Hi friends, welcome back. ಏನು ಮಾರ್ನಿಂಗ್ 10 o'clock ಅಂದ್ರೆ ಶಾಪ್ಗೆ ಬಿದ್ದಾಗೆ ಸೊ ಕೋಡೆಂಚಿ ವೀಡಿಯೋ ಅಪ್ಲೋಡ್ ಮಾಡ್ತದೆ ವೀಡಿಯೋ ನನ್ನೆಲ್ಲ ತೂದಿತ್ತು ಜರ್ನ ಪ್ಲೀಸ್ ಬೇಗ ಪೋದು ತೂಲಿ ಬೆಲೆ ನಮ್ಮ ಶಾಪ್ಗೆ ಹೋಗಿ ಬಸ್ಸಿಗೆ ವೆಯ್ಟ್ ಮಾಡ್ತಿಲ್ಲ ಬೇಲೆನೆ ಎತ್ತವ ಕಾಪುನಾಗ ಒಂಜಿಲ ಬರ್ಪಂಚಿ. A few moments later. ನಮ್ಮ ಶಾಪ್ದ ನೈಟ್ ವ್ಯೂ ಇಂಚು Much later. ಹೇ ಗಾಯ್ಸ್ ಕೋಡೆನ್ ಚೂರು ಬಲ್ಪುಗು ವೀಡಿಯೋ ಮಲ್ತಾ ಇದ್ದು ಬೊಕ್ಕ ಕಂಟಿನ್ಯೂ ಮನ್ಪೆರ ಆಯ್ಜಿ ಪಂಡ ಕಂಟೆಂಟ್ ದಾಲ ಇಜ್ಜಂಡು ಅಂಚಾದ್ ಸೊ ಇನ್ನಿ ಒಂಜಿ ಮದ್ರಂಗಿ ಎಲ್ಲಂಡಿ ಆಂಟಿ ನಗಲ್ನ ಅಣ್ಣನ ಎಲ್ಲ ಮದಿಮೆ ಎಲ್ಲ ಸೊ ಅಂಚ ಇತ್ತೆ ವಂಶಿಗ್ ಮದ್ರಂಗಿದಿ ಹುಡ್ಗೆ ನಾನು ಎಂಕ್ ಆತ್ ಮಲ್ಲೆಡೆ ಮದ್ರಂಗಿದಿಯರೆ ಮಲ್ಲೆಡೆ ಪಂಡ ಎಂಕ್ ಎಲ್ಲೆಡೆಲ್ಲ ಮದ್ರಂಗಿದಿಯರೆ ಗೊತ್ತು ಜಿ ಬಟ್ ವಂಶಿನ ಕೈಗೆ ಎಂಚದಿನ ಲಾವ್ಗೆ ಅಂಚಾದ್ ಇತ್ತೆ ದಿಯೋಡು ಎಂಕ್ಲೆಗೆ ಎಲ್ಲೊಂಜಿ ಮದಿಮೆಗೆ ಪೋಯರುಂಡು ಇನಿ ಐತ ಪ್ರಿಪರೇಷನ್ಸ್ ಆವಡಾತೆ ಅಂಚಾದ್ ಎಂಕ್ಲೆನಿ ಇಲ್ಲಡುಲ್ಲ ಶಾಪ್ಗ್ ಪೋತಿಜ ವಂಶಿಕ್ಲ ಇನಿ ರಜೆ ಅಂಚ ಎಂಕ್ಲ ಇನಿ ಮದ್ರಂಗಿ ಪೂರ ದೀದ್ ಎಲ್ಲದ ಮದಿಮೆಗ್ ರೆಡಿಯಪ್ಪ ಸೊ ದೀಕ ಯಾನ್ ದೀದಾಯ್ಕ ನಿಕ್ಲಿಗ್ ಎಡ್ಡೆ ಆದಿತ್ತನ ತುಷ್ಪವೆ ಇಜಿಂಡ ಬೊರ್ಚಾಂದ್ ತುಷ್ಪವ್ನು ಅದೇ ಓಕೆ ಯಾನ ಮದ್ರಂಗಿ ದೀದ ಬೊಕ್ಕ ತಿಕ್ವೆ ಫ್ರೆಂಡ್ಸ್ ಮೂರನೇ ಪಾಡ್ನ ವೀಡಿಯೋಗು ಮಸ್ತ್ ಸಪೋರ್ಟ್ ಮಲ್ದಾರೆ ಮತ್ತೆಲ್ಲ ತೂತಾರೆ ಸೊ ಅಂಚನೆ ನನ್ನ ಪಡ್ನ ವೀಡಿಯೋಗ್ಲ ಇಂಚನೆ ಸಪೋರ್ಟ್ ಮನ್ಪುಲೆ ನೆರ್ಲ ಜಾಸ್ತಿ ಸಪೋರ್ಟ್ ಮನ್ಪುಲೆ ಅಂಚ ಕಂಟಿನ್ಯೂ ವೀಡಿಯೋ ಪಾಡೋಡೊಂದು ಉಂಡು ಸೊ ತೂಕ ದಾದ ಮಾತ ಆಪುನೊಂದು ತೆಂಗ್ಲ ಚಾ ಪೂರ ಪರ್ದಾಂಡ್ ಚಾಕ್ ನೀರು ದೋಸೆ ಎಲ್ಲ ಕೋರಿ ಸುಕ್ಕಲ ಸೊ ಅಂಚ ತೂಕ ಬಲೆ. A few minutes later. ರೆಫರೆನ್ಸ್ದ ಫೋಟೋನೇ ಬೇತಿತ್ತು ವಂಶಿನ ಕೈಟ್ ದೀದಾನಗ ಬತ್ತದ್ನೇ ಬೇತೆ ವಂಶಿ ಸಾರಿ ದೀಯೆಲ್ಲ ಬುಡ್ ಪೂಜಾರ್ ಮಾಡ ಬನ್ ತುಕ ದಿಕ್ಕದಾನಗ ಎಂಚ ಬರ್ಪುನ್ ತುಕ ಪೊಯ್ ದಿಕ್ಕದಾನಗ ಶೋಕ್ ಬತ್ತನವೆ ಅಂದ್ ಅವು ಮಾತ್ರ ಅಂದ್ ದೀವೋಲಿ ಮದ್ರಂಗಿ ಜೋಕ್ಲೆ ಮತ ಅದ ಅಂದ್ ಯಾಂದೀತ್ವೆ ನೈಲ್ ಪಾಲಿಶ್ ತಿಕ್ಕವೆ ದುಂಬುದ ಕಲರ್ ಫೇವ್ರೆಟ್ ರೆಡ್ ಕಲರ್ ನೈಲ್ ಪಾಲಿಶ್ ತಿದ್ ಬ್ರಾಂಡ್ ವಂಶಿ ಜೆತ್ತಲೆ ಅಲ್ಲಿಗೆ ದಾದನ ಇನ್ನಿ ಚೂರು ಸರ್ರ ಉಲ್ಲಸಿಜಿ ಸುಸ್ತು ಬೊಕ ಬಲ್ಪುಗು ಬೇಗ ಎನ್ನೊಟ್ಟಿಗೆ ನೇಲಕ್ಕೊಂದಲ್ಲ ಅಂಚ ಐತೆ ಜೆಪ್ಪಾಯ ಮದ್ರಂಗಿ ದೀವಂದ ನಿದ್ರೆಲ್ಲ ಬರೋದು ಗೊತ್ತಿತ್ತು ಅಂಚ ಮತ್ತೆ ಮದ್ರಂಗಿ ಪೂರ ದೀದ ಜೆತ್ತಲೆ ಏನಿತ್ತ ಪೇರಳ ತಿನ್ನೋದಿಲ್ಲ ಅಲ್ಲಿಗೆ ಐಟು ಪೂರ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ಲೆ ಪೂರ ಐಟು ಪೂರ ಭಾರಿ ಇಂಟ್ರೆಸ್ಟ್ ನನ್ನ ಒಂಜಿ ಬೇಲೆ ಬಾಕಿ ನನ್ನ ಸಾರಿಗೆ ಪಿನ್ನು ಪಾಡ್ರಂಡು ಪಾಡೋಡು ಬೊಕ್ಕ ತಿಕ್ವೆ.
1 hour later. ಫೈನಲಿ ಸಾರಿದ ಪಿನ್ನು ಪೂರ ಪಾಡ್ದಾಂಡು ಸಾರಿ ಫುಲ್ ಸಾರಿ ಎಲ್ಲ ಮದಿಮೆಗೆ ಬಿದ್ದಾಡ್ತಾನಾಗ ತುಕ ಅಂಚ ಈ ವಿಡಿಯೋ ನಾನು ಇಡೀಗೆ ಎಂಡ್ ಮಂತೊಂದುಲ್ಲೆ. ವಿಡಿಯೋ ಇಷ್ಟ ಅನ್ನನಿಕ್ಲೆಗ್ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ. ಅಂಚನೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂನಿತ್ತರ್ನ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ತೊನ್ನಿ. ತಿಕ್ಕಗ ನಾನೊಂಜಿ ಬ್ಲಾಗ್